ನಮಸ್ತೆ ಮಾತೆರೆಗ್ಲ. ಕಲ್ತಪ್ಪ ತೋಜಲೆ, ಕೆಂಡದಡ್ಡೆ ತೋಜಲೆ ಪಂದ್ ರಿಕ್ವೆಸ್ಟ್ ಇತ್ತಂಡು. ಒರಿಜಿನಲ್ ಕಲ್ತಪ್ಪ, ಒರಿಜಿನಲ್ ಗೆಂಡದಡ್ಡೆ ಪಂಡ ಕೆಂಡ ಪಾಡ್ದು, ಯಾನ್ ತೆಕ್ಕರೆ ಪಾಡ್ದು, ಕುಕ್ಕುಂಬರ್ ಪಾಡ್ದು ಮಲ್ತ್ ತೋಜದೆ. ಪನ ಉಂದು ಒರಿಜಿನಲೇ ತೋಜೋಡು, ಗೆಂಡ ಪಾಡ್ದೆ ತೋಜೋಡು ಪಂದ್ ಯಾನ್ ವೆಯ್ಟ್ ಮಲ್ತದು ತೋಜಯೆ. ಪಂಡ ಇತ್ತೆ ಮಾತ ಕುಕ್ಕರ್ಡ್, ಗ್ಯಾಸ್ಡ್ ಪೂರ ದೀಪೆರ್, ಮಲ್ಪುವೆರ್. ಪನ ಗೆಂಡ ತಿಕ್ಕುಜಿ, ಬೊಕ್ಕ ದಿಕ್ಕೆಲ್ಲ ಕಮ್ಮಿ ಯೂಸ್ ಮಲ್ಪುನು. ಅಂಚಾದ್ ಅಂಚನೆ ಮಲ್ಪುವೆರ್, ದಾಲ ಮಲ್ಪರ್ಲ ಆಪುಜಿ. ಯಾನ್ ಮಾತ್ರ ಒರಿಜಿನಲ್ ಕಲ್ತಪ್ಪ ತೋಜದೆ. ಕೆಂಡದಡ್ಡೆ ಕೇಕ್ ಲೆಕ್ಕ ಕಟ್ ಮಲ್ತದು, ಸ್ಪಾಂಜಿ ಆದ್, ಸ್ಮೂತ್ ಆದ್ ಬೈದುಂಡು. ತೂಕ ಎಂಚ ಮಲ್ಪುನು, ಸ್ಟೆಪ್ ಬೈ ಸ್ಟೆಪ್ ಪನೊಂದು ಪೋಪೆ ಯಾನ್. ಅಂಚನೆ ತೂಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಚಾನಲ್. ಲೈಕ್ಲ ಮಲ್ಪಲೆ, ಶೇರ್ಲ ಮಲ್ಪಲೆ, ಕಮೆಂಟ್ಲ ಮಲ್ಪಲೆ. ಯಾನ್ ನಾಲ್ ಪಾವು ಅರಿ, ಬೊಳಂತೆ ಅರಿ, ದಪ್ಪ ಅರಿ, ದೋಸೆದ, ನೀರು ದೋಸೆದ ಪೂರ ಒಂದೇ ಅರಿ ದೆತ್ತೊಂದೆ. ನೈಟ್ ರಡ್ಡ್ ಲೋಟೆ ಸೋನಾ ಮಸೂರಿ, ರಡ್ಡ್ ಲೋಟೆ ದಪ್ಪ ಅರಿ ದೋಸೆದ ಗೆತೊಂದೆ. ಮಿಕ್ಸ್ ಮಲ್ದೆ ರಡ್ಡ್ ಅರಿನ್ಲ ಯಾನ್. ಉಂದೆ ನನೆ ದಿವೊಡು ಕಾಂಡೆ ನನೆ ತಂಡ ಬಯ್ಯ ಮುಟ್ಟಪ್ಪ ನಾಯಿನಾತೊಂದು ನನೆಂಡ ಎಡ್ಡೆ ಸ್ಮೂತ್ ಆಪುಂಡು ಅವೇ. ಇಜ್ಜಿಂಡ ಗಟ್ಟಿ ಆಪುಂಡು ಅಂತೆ. ಐನಾತ್ ನನೆ ಓಡುಂದು ಅರಿ. ಐಕಿತ ರೆಡಿ ಮಲ್ದಿನ ಇಂಗ್ರೀಡಿಯೆಂಟ್ಸ್ ಒಂತೆ ತೋಜವೆ ಯಾನ್. ಆ ರೀತಿ ದೆಕ್ಕ ದೀತೆ ಲಾಯ್ಕ್ ಮಲ್ತದು. ಐತ ಬೊಕ್ಕ ನಾಲೈನ್ ಮಲ್ಲ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ತು ದೀತೆ. ಜಾಸ್ತಿ ಇತ್ತಂಡೆ ಎಡ್ಡೆ ನೀರುಳ್ಳಿ. ಏಲಕ್ಕಿ ಎತ್ ಬೋಡಾತ್, ರಡ್ಡ್ ತೆಕ್ಕರೆ, ಕುಕ್ಕುಂಬರ್, ಬೊಕ್ಕ ಬೆಲ್ಲ. ಇತ್ತೆ ಯಾನೊಂದು ಲೋಕಲ್ ಬೆಲ್ಲನ ಯೂಸ್ ಮಲ್ತೊಂದುಲ್ಲೆ, ಪನ ಲಾಕ್ಡೌನ್ ಅವೇನು ಕಪ್ಪು ಬೆಲ್ಲ ತಿಕ್ಕುಜಿ. ಬೊಕ್ಕ ತಾರೈ, ಇಡೀ ತಾರೈ ಒಂಜಿ ಪಿರೆ ದೀತೆ ಯಾನ್. ಎಂಚ ಮಲ್ಪುನು ತೂಕ. ಬೆಲ್ಲನ ಮಾತ್ರ ನೀರು ಮಲ್ತೊಂದುಲ್ಲೆ. ಈ ಬೆಲ್ಲಡೊಂತೆ ಪೊಯ್ಯೆ ಉಪ್ಪುಂಡು. ಐಕಸ್ರ ಯಾನ್ ನೀರು ಮಲ್ತ್ ಪಾಡ್ನು, ಮೆಲ್ಟ್ ಮಲ್ತದು. ಲಾಯ್ಕ್ ಆಪುಂಡು ಗೆಂಡ ಪಾಡ್ದು ಒರಿಜಿನಲ್ ಕುಕ್ಕುಂಬಾರ್ ಕಲ್ತಪ್ಪ ತೋಜವರೆಗ್. ತೂಕೈತೆ ಯಾನ್ ಅರಿನೊಂತೆ ಮಿಕ್ಸರ್ಗೆ ಪಾಡ್ದೆ ಯಾನ್. ಸಣ್ಣ ಕಡೆವೆ, ನೀರು ದೋಸದ ಲೆಕ್ಕ ಕಡೆ ಓಡು. ಪನ್ನ ನೀರು ದೋಸದಾತ ನೀರು ಅವರೆ ಬಲ್ಲಿ, ಆಂಡ ಸಣ್ಣ ಆವೋಡು. ಸಣ್ಣ ಆಂಡ ಲಾಯ್ಕ್ ಆಪುಂಡು, ತರಿ ತರಿ ಇಪ್ಪರೆ ಬಲ್ಲಿ ಅವು. ಒಂತೆಂತೆ ಪಾಡ್ದು ಕಡೆಲೆ. ಬೊಕ್ಕ ನೀರು ಪಾಡೊಡ್ಚಿ ಕಡೆವನಗ, ತೆಕ್ಕರೆನೆ ನೀರು ಆಪುಂಡು. ಅಂಚಾದ್ ಅವು ತೆಕ್ಕರೆ ಪಾಡ್ದೆ ಅನ್ ಕಡೆ ಒಂದುಲ್ಲೆ. ತೆಕ್ಕರೆ ಪಾಡ್ನೆಯ ಬಾರಿ ಕಮ್ಮೆನ ಆಪುಂಡು. ತೂಕೈತೆ ಇಂಚ ಒಂದು ಸಣ್ಣ ಐನೆ ತೋಜವೆ ಯಾನ್. ಒಂತೆ ಏಲಕ್ಕಿಲ ಪಾಡೊಂಡೆ ಯಾನ್. ಒಂತೆ ಏಲಕ್ಕಿನ ನೆಕ್ಸ್ಟ್ ಕಡೆವನ ಪಾಡುವೆ ಯಾನ್. ಇತ್ತೆ ಕ್ಲೋಸ್ ಮಲ್ತದು ಕಡೆ ಯಾನ್. ಸಣ್ಣ ಆಂಡ್, ಕುಕ್ಕುಂಬರ್ದ ಕಮ್ಮೆನಲ ತೆಕ್ಕರೆದ ಲಾಯ್ಕ್ ಬರೊಂದುಂಡು. ಶೋಕ್ ಆಪುಂಡು. ಡಿಫ್ರೆಂಟ್ ಆದಿತ್ತಿನಂಚಿನ ಕಲ್ತಪ್ಪ ಗೆಂಡದಡ್ಡೆ. ಒಂಜಿ ಬಾಜನೊಗು ಪಾಡೊಂಡೆ ಯಾನ್. ಸಣ್ಣ ಆತಿನ ಬಂದೋನು ನೈಸ್ ಆತುಂಡು. ಬೊಕ್ಕ ದಾಲ ಒರಿಜಿನಲ್ ಪನ ಸೋಡಾ ಅವು ಒಂದು ದಾಲ ಪಾಡ್ನು ಬೊಡ್ಚಿ. ನ್ಯಾಚುರಲ್ ಆದ್ ಒಂತೆ ಪೊರ್ತು ದೀಲೆ ಬೋಡಾಂಡ. ಉರ್ದು ಒಂಚೂರು ಮೆಂತೆ ಪಾಂಡಲ ನಿಕಲೆಗ್ ಒಂಚೂರು ಉರ್ಗುಂಡು, ಅವು ದಪ್ಪ ಅದು ಉಬ್ಬುದು ಬರ್ಪುಂಡು. ಇಂಚಲ ಮಲ್ಪೊಲಿ. ನೆಕ್ಸ್ಟ್ ನಿಕಲೆಗ್ ಯಾನ್ ಗ್ಯಾಸ್ ಸ್ಟವ್ ಎಂಚ ಮಲ್ಪುನು ತೋಜವೆ. ಇತ್ತೆ ಸೆಕೆಂಡ್ ಟೈಮ್ ದಾರಿಲ ಪಾಡೊಂಡೆ ಯಾನ್. ಪಾಡೊಂದು ಸಣ್ಣ ಕಡೆದು, ಬೊಕ್ಕ ನೀರು ಬೋಡ ಬೊಡ್ಚ ಏನಂದು ಯಾನ್ ಪನ್ಪೆ ಬಂದದ ಹದ. ಕಪ್ಪ ರೊಟ್ಟಿ ದಕ್ಕನೆ, ಆಂಡ ಕಪ್ಪ ರೊಟ್ಟಿಡ್ದು ಒಂಚೂರು ತೆಳುದಿಲೆ. ನೀರು ದೋಸೆ ದಾದ ತೆಳು ಮಲ್ಪರೆ ಪೋಡ್ಚಿ. ಕಡೆವನು ಮಾತ್ರ ಸಣ್ಣ ಅರಿ. ಇತ್ತೆ ಪಾಡೊಂಡು ಯಾನ್ ಸೆಕೆಂಡ್ ಟೈಮ್ ದಾಲ ಕಡೆವೆ. ಒಂತೆ ಉಪ್ಪು ಬೋಡಾಂಡ ಪಾಡೊನ್ಲೆ. ಸೆಕೆಂಡ್ ಟೈಮ್ಲ ಯಾನಿತ್ತೆ ಒಂದು ಒರಿದಿನ ಏಲಕ್ಕಿ ಪಾಡೊಂಡೆ. ಒಂತೆ ಏಲಕ್ಕಿ ಬುಡ್ಪದು ಪಾಂಡಲ ಬೇರೆ ಪಾಂಡ ಎಡ್ಡೆ ಆಪುಂಡು. ಉಪ್ಪು ಯಾನ್ ಕಡೆವನಗನೇ ಪಾಡೊಂದುಲ್ಲೆ. ಬೊಕ್ಕ ಕಡೆದು ಸಣ್ಣ ಆಂಡಿತ್ತೆ ತುಲೆ ಬಂದ ಲಾಯ್ಕಾಂಡು. ಒಂದೇನಿತ್ತೆ ಯಾನ್ ಉಂದೆಕ್ ಸಣ್ಣ ಆಯಿನಿ ಬಾಜನೊ ಪಾಡಿಯೆ. ತೂಕೈತೆ ಬೆಲ್ಲಲ ಮೆಲ್ಟ್ ಆಂಡ್ ಅಂಚಿಡ್. ಅರ್ತದ ಪಾಡೊನ್ಲೆ ಬೆಲ್ಲನ, ಪೊಯ್ಯ ಮತ ಉಪ್ಪುಂಡು ಐಟ್. ಇಜ್ಜಿಂಡ ನಾವು ಕಪ್ಪು ಬೆಲ್ಲ ಯೂಸ್ ಮಲ್ಪುನಿ ಆಪಲ. ಶೋಕಾದ್ ತೀಪೆ ಏತ್ ಬೋಡಾತ್ ಪಾಡೊನ್ಲೆ ನಿಕುಲು. ದಾಯೆ ಪನ್ನಗ ಅವು ಕೆಲವರೆಗ್ ಒಂಚೂರು ತೀಪೆ ಅರೆ ಚಪ್ಪೆ ಬೋಡಾಪುಂಡು. ಎಂಕುಲು ಒಂತೆ ಅರೆ ಚಪ್ಪೆನೆ ದೀತ. ಇಜ್ಜಿಂಡ ಒಂತೆ ಮಸ್ತ್ ತೀಪೆ ಮಲ್ತಂಡಲ ಎಡ್ಡೆ ಆಪುಂಡು. ಆಂಡಿತ್ತೆ ಒಂದು ಬೆಲ್ಲ ಪಾಡ್ದಾಯಿನಿ. ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತದು, ಮಿಕ್ಸ್ ಅಪ್ ಮಲ್ತದು. ಏನ ಪೂರ ಪಾಡ್ನೊಂದು ತೂಕ. ಈ ಪಿರೆ ದೀತಿನ ತಾರ ಇಲ್ಲ ಯಾನ್ ಒಂಜಿ ಇಡೀ ತಾರ ಇನ್ನಕ್ಕೆ ಪಾಡೊಂದುಲ್ಲೆ. ಕೆಲವೇರು ಒಂದು ಕಡೆವನ ಪಾಡುವೆರ್, ಎಂಕೋಲು ಒಂಚೂರು ಮಿಕ್ಸ್ ಇಂಚನೆ ಮಲ್ಪುನು ಪನ ಬಾಯಿಗೆ ತಿಕ್ಕಂಡೆ ಎಡ್ಡೆ ಆಪುಂಡು. ತಾರ ಇನ್ಲ ಪೂರ ಪಾಡಿಯನು, ಅವು ಬಾಯಿಗೆ ಅಗ್ಗೇರೆ ತಿಕ್ಕೋಡು, ಲಾಯ್ಕ್ ಆಪುಂಡು. ಸಣ್ಣ ಕಡೆ ಉಂಡಲ್ಲ ಮಲ್ಲೆಜ್ಜಿ. ಇತ್ತೆ ಲಾಯ್ಕ್ ಅದು ಮಿಕ್ಸ್ ಅಪ್ ಮಲ್ಪಲೆ. ಕುಕ್ಕುಂಬರ್ದ ತಾರ ಇದ ಕಮ್ಮೆನ ಶೋಕ್ ಆಪುಂಡು. ತ್ಯಾನ್ ಲಾಯ್ಕ್ ಅದು ಮಿಕ್ಸ್ ಅಪ್ ಮಲ್ತೊಂಡೆ. ನೀರ್ಲ ಚೂರು ಪಾಡುವೆ, ಮಿಕ್ಸಿ ತೊರತ್ತದು ಚೂರು ಪಾಂಡ ಅವು ಈತೆ ಒಂಜಿ ಅರ್ಧ ಲೋಟೆ ಪನವುಲು ಹದ್ದು ತೂವೊನ್ಲೆ. ನಿಕುಲು ನೀರು ಮಲ್ಪರೆ ಪೋಡ್ಚಿ ಬಂದ ಈತೆ. ಅವು ಕಪ್ಪ ಕಪ್ಪ ರೊಟ್ಟಿದ ಬಂದದ ಹದ್ದೆ ದೀಯಾನೆ. ಯಾನ್ ಒಂಚೂರು ಆತೇ ದೀಪೆ. ಕಪ್ಪ ರೊಟ್ಟಿದ ಬಂದ ಚೂರು ಇಂಚ ಒಂತೆ ಬ ನೀರೇ ದೀಪಿನಿ ಯಾನ್. ಮಸ್ತ್ ದಪ್ಪ ಮಲ್ಪೂಜಿ, ಗಟ್ಟಿ ಆಪುಂಡವು. ಈ ಹದ್ದಡ್ ದೀಲೆ ನಿಕ್ಕುಲು ಸೌಂಟ್ ಹೊಡ್ದು ಊರ್ನಾತ್ ಸೌಂಟುದ ಪಿರ ಪತ್ತು ದಿಪ್ಪೊಡು ತುಲೆ ಇಂಚ. ಬೊಕ್ಕ ಉಪ್ಪುಲ ತೂದು ಪಾಡ್ಲೆ. ಇತ್ತೆ ಬೇಯರ್ ದೀಪಿನ ತೋಜವೆ ಯಾನ್. ಯಾನಿತ್ತೆ ನೀರುಳ್ಳಿ ಫ್ರೈ ಮಲ್ತೊಂದುಲ್ಲೆ. ತುಪ್ಪ ಒಂತೆಗೆ ತೊಂದೆ, ಒಂಜಿ ಅರ್ಧ ಬೌಲ್ದ ಅದ್ದೆ ತೊಂದೆ ಯಾನ್. ಜಾಸ್ತಿ ತುಪ್ಪ ಪಾಡೋಡ್ಚಿ, ಎಡ್ಡೆ ಅಪ್ಪುಜು. ಇತ್ತೆ ಯಾನ್ ಫ್ರೈ ಮಲ್ತೊಂದುಲ್ಲೆ. ಪನ್ನಗ ನೀರುಳ್ಳಿನ ಫ್ರೈ ಮಲ್ಪೊಡು, ಲಾಯ್ಕ್ ಆಪುಂಡು. ತಾರ ಇಲ್ಲ ಪೊತ್ತುದು ಪಂಡಲ ಬಾರಿ ಲಾಯ್ಕ್ ಆಪುಂಡು. ದಾಲ ಲಾಯ್ಕ್ ಆಪುಂಡು ಪ ಲಾಯ್ಕ್ ಆಪುಜಿ ಪಂದ್ ದಾಲ ಇಜ್ಜಿ. ನೀರುಳ್ಳಿ ಏತ್ ಜಾಸ್ತಿ ಪತ್ತೊನ್ವಾರು ಆತ್ ಎಡ್ಡೆ ನಿಕಲಿಗ್. ಬೊಕ್ಕ ಒಂತೆ ಫ್ರೈ ಮಲ್ಪಲೆ ನೀರುಳ್ಳಿಂದ ಪನ್ನಾಗ ಅವು ಗೆಂಡೋಡ್ಲ ಅಡಿಟ್ಲ ಕಾಯಿ ಉಂಡು, ಮಿತ್ತಡ್ಲ ಗೆಂಡ ಪಾಡ್ನೆದ ಕಾಯಿ ಉಂಡು. ಒಂತೆ ಫ್ರೈ ಮಲ್ತಂಡ ಯವು. ಒಂತೆ ಫ್ರೈ ಮಲ್ಪಲೆ. ಒಂತೆಗೆ ಒಂದು ಸ್ಮೋಕಿ ಉಂಡು, ನೆಟೆ ಪುಗೆ ಉಂಡು, ಅಂಚಾದ ಬ್ಲರ್ ತೋಜುಂಡು. ಬೊಕ್ಕ ಎನ್ನ ವಾಯ್ಸ್ಲ ಕಮ್ಮಿ ಕೇನುಡಿಗೆ, ಅಂಚಾದ ಯಾನ್ ಜೋರು ಪಾತೆರೊಂದುಲ್ಲೆ, ಲೋ ಕೇನುಡಿಗೆ ತೂಲೆ. ಇತ್ತೆ ಒಂತೆ ನೀರುಳ್ಳಿನ ದೆತ್ತದ ಯಾನ್. ಬೊಕ್ಕ ಒಂತೆ ನೀರುಳ್ಳಿ ಐಟೆ ಉಂಡು. ಪನ್ನಾಗ ಕಂಪ್ಲೀಟ್ ಫ್ರೈ ಅವರೆ ಬಲ್ಲಿ, ಜಸ್ಟ್ ಬಾಡಂಡ ಯವು. ದಾಯ ಪನ್ನಾಗ ಅವು ಗೆಂಡೋಡು ಕಾಯರೆ ಕಾಯಿ ಉಂಡು. ಇತ್ತೆ ಈತ್ ಗೆಂಡ ಉಂಡು ತೂಲೆ. ಆಲ್ರೆಡಿ ಯಾನ್ ಗೆಂಡ ಒಂಜಿ ದಪ್ಪದ ಕಣಕ್ ಇದು ಮಲ್ತೊಂದೆ ಯಾನ್. ಕೆಂಡೋಡೆ ಆವೊಡವು ಎಡ್ಡೆ. ಒಂಜಿ ದಪ್ಪ ದಳತ ಬಾಜನ ದೀತೆ ಯಾನ್. ಆಯಿನಾತ್ ದಿಕ್ಕೆಲ್ಗ್ ಪರತ್ ಪೂರ ಬಾಜನ ಯೂಸ್ ಮಲ್ಪುನು, ಗ್ಯಾಸ್ಗ್ ಬೇತೆ ಯೂಸ್ ಮಲ್ಪುನು. ಅಂಚ ಉಂದೇನೆ ದೀತೆ ಯಾನ್, ಅಲ್ಯೂಮಿನಿಯಂ ಬಾಜನ. ನಿಕಲ್ಡ ದಪ್ಪ ತಳತ ಇತ್ತಂಡ ದಪ್ಪ ತಳತ ದೀಲೆ, ಬೊಕ್ಕಲ ದಪ್ಪ ತಳತ. ನೆಕ್ಕಿತೆ ಕಾಯಿನಿ ಒಂಚೂರು ತಾರದೆಣ್ಣೆ ಪಾಡೊಂದುಲ್ಲೆ, ರಡ್ಡ್ ಚಮಚ ಆತೆ. ಬೊಕ್ಕ ಅಲ್ಪ ನಮ್ಮ ನೀರುಳ್ಳಿ ಫ್ರೈ ಮಲ್ದಿನಲ ತುಪ್ಪ ಉಂಡು. ಬೊಕ್ಕ ಬೋಡಾಂಡ ಒಗ್ಗರಣೆ ಲೆಕ್ಕ ಮಲ್ತೊನೊಲಿ. ಪನ ಸಾಸಿವೆ ಪಾಡ್ನು ಪೊಡ್ಚಿ, ಸಾಸಿವೆ ಪಾಂಡ ಕೈಪೆ ಆಪುಂಡು ಅವು. ಉರ್ದ ಬೇಳೆ ಮಾತ್ರ ಪಾಡ್ವೆ ಯಾನ್ ಮೂಲು. ಬೊಕ್ಕ ಒಂತೆ ಜೀರ ಪಾಡ್ವೆ, ಜೀರಿಗೆ. ದಾಯ ಪಂಡ ಮಸ್ತ್ ಕಮ್ಮೆನ ಆಪುಂಡು ಜೀರಿಗೆ ಪಾಂಡ, ಉರ್ದ ಬೇಳೆ ಪಾಂಡ. ಇತ್ತೆ ಯಾನ್ ಒಂದು ನೀರುಳ್ಳಿ ಫ್ರೈ ಮಲ್ದಿನಲ ನೆಕ್ ಪಾಡಿಯೆ ತುಪ್ಪದೊಟ್ಟುಗು. ಜಾಸ್ತಿ ತುಪ್ಪ, ಜಾಸ್ತಿ ಎಣ್ಣೆ ಬೊಡ್ಚಿ, ಹದೋಟು ದೀಲೆ ನಿಕುಲು. ಒರಿಜಿನಲ್ ಇಲ್ಲದ ತುಪ್ಪ ಇತ್ತಂಡ ಬೆಸ್ಟ್. ಇತ್ತೆ ಒಂದು ಫ್ರೈ ಆಪಿನ ಬೊಡ್ಚಿ. ದಾಯ ಪನ್ನಾಗ ಅವು ಆಲ್ರೆಡಿ ನನ್ನ ಗೆಂಡೋಡು ಒಂದು ಆಲ್ರೆಡಿ ನಮ್ಮ ಒಂತೆ ಫ್ರೈ ಮಲ್ದ ಬೊಕ್ಕ ನನ್ನ ಗೆಂಡೋಡೆ ಅವು ನೀರುಳ್ಳಿ ಕೆಂಪು ಆಪುಂಡು. ಇತ್ತೆ ಮೈತೆ ಬುಡ್ಪಿನ ಒಂದು ಬಂದ ಪೂರ ಮೈತೆ ಬುಡ್ಪಿನ. ಉಪ್ಪು ಮಾತ ತೂದು ಸ್ವೀಟ್ ತೂವೊನ್ಲೆ ನಿಕಲಿಗ್. ಇತ್ತೆ ಮೈತದ ನಮ ಅವೇನು ಅಂಚಿಂಚಿ ದಾಲ ಸೌಂಟು ಪಾಡ್ರೆ ಇಜ್ಜಿ. ತುಪ್ಪ ಪೂರ ಮಿತ್ತು ಬತ್ತು ಉಂಟು ತೂಲೆ. ಅವು ಅಂಚನೆ ನನ ಬುಡೋಡು. ಈತೆ ಬುಡ್ದು ಮಿತ್ತುಡು ಒಂಜಿ ಒಂದು ಮುಚ್ಚಿ ದೀಪಿನಿ, ಏನ ಪನ್ಪೇರು, ಮುಚ್ಚಳ ಮುಚ್ಚಿ ದೀದು ಮಿತ್ತಡು ತಿರ್ತಡು ಹದೋಟು ಒಂದು ಅರ್ಲೊಡ್ತು. ಒಂದು ಮಿತ್ತಡ್ತೆ ನೀರುಳ್ಳಿ ಗೆತ್ತು ದೀತಿನ ಪಾಡೊಂದುಲ್ಲೆ ಯಾನ್ ಅರ್ಧ ಫ್ರೈ ಆತಿನ. ತಿರ್ತಡು ಹದೋಟು ಒಂಜಿ ಎಲ್ಯ ಕಡೆ ದೀಂಡ ಅವು ಗೆಂಡದ ಟೈಪುಡು ಅರ್ಲೋಡು. ಮಿತ್ತಡು ಮಾತ್ರ ಸರಿ ಗೆಂಡ ಪಾಡೋಡು. ಅಪಗ ಮಾತ್ರ ಅವು ಎಡ್ಡೆ ಕಾಯು, ರಡ್ಡ್ ಸೈಡ್ಲ ಎಡ್ಡೆ ಕಾಯುಂಡು. ಮುಚ್ಚಿ ದೀಯೈತೆ ಯಾನ್. ಮುಚ್ಚಿ ದೀದ ತುಲೆ, ಇಂಚ ಗೆಂಡ ಮಲ್ತ್ ದೀತೆ ಯಾನ್. ಉಂದೇನಿತ್ತೆ ಯಾನ್ ನೆಕ್ ಪಾಡೊಂದುಲ್ಲೆ ತುಲೆ. ನೆಕ್ ಪಾಡಿ ಯಾನ್ ಇಂಚ ಕಟ್ ಮಲ್ತದು. ಇಂಚ ನಮ ಅವೇನು ಕಟ್ ತುಂಡು ತುಂಡು ಮಲ್ತ್ ಪಾಡೋಡು. ಐತ ಬೊಕ್ಕ ಅಡಿಟ್ಲ ಒಂಜಿ ಕಡೆ ದೀವೊಡು ಇಂಚೆನೆ. ಪನ ಮಸ್ತ್ ತೂ ಬೊಡ್ಚಿ, ಹದೋಟು ಗೆಂಡೋಡು ಕಾಯಿಂಡ ಯಾವವು. ಒಂಜಿ ಮುಕ್ಕಾಲು ಗಂಟೆ, ಒಂಜಿ ಗಂಟೆನೆ ಬೋಡುಂದು. ಗ್ಯಾಸ್ ಡಾಂಡ ಅರ್ಧ ಗಂಟೆ, ಮುಕ್ಕಾಲು ಗಂಟೆ ಆಪುಂಡು. ಪನ ದಪ್ಪ ಮೈದುಂಡು, ಅರಿ ಜಾಸ್ತಿ ಉಂಡು. ಅಂಚಾದ್ ಇತ್ತೆ ಯಾನ್ ಗೆಂಡಲ ದಪ್ಪ ದಪ್ಪ ಕಡೆ ಗಣಕದ ಒಂಜಿ ಕೆಂಡ ಮಲ್ತ್ ಪಾಡೋಡು. ಅವೇ ಶೋಕು. ಪನ ಮಿತ್ತುಡು ಬೇಯೋಡು ಅವು ತಿರ್ತುಡು ಎಂಚಲ ಬೇಯ್ಪುಂಡು ದಪ್ಪ ದಪ್ಪದ ಇಂಚೆನ್ ಕೆಂಡ ಕಡೆ ಕಣಕ್ ಮಲ್ತ್ ದೀದಿತ್ತೆ ಒಂತೆ ಅವು ಬೊನ್ನೆ ಮಾತ ರಟ್ಟುಂಡು ಪನ್ನಗ ಅವು ಕಣಕಡ್ ಅಂಚೆನೆ ಬೊಕ್ಕ ದಿಕ್ಕೆಲ್ಡ್ ದೀನ ಬಾಜನಲ ಅಂಚೆನೆ ಕಪ್ಪಾಪುಂಡು ಅವು ದೆಕ್ಕರೆ ಒಂತೆ ಬಂಗ ಪಂದ್ ಬೊಕ್ಕ ಪೂರ ಕರೆಕ್ಟ್ ಉಂಡು ಯಾನ್ ಗೆಂಡ ಪಾಡೊಂದುಲ್ಲೆ ತೂಲೆ ಬೊಕ್ಕ ಏರ ಒಂಜಿ ಕಮೆಂಟ್ ಪಾಡ್ದಿತ್ತೆರ್ ಒವ್ವ ಬಾಜನ ಗೋವಾ ಸೌಂಡ್ ಪತ್ತೊಂದಾರ್ ಪಂದ್ ಯಾನ್ ಆಲ್ರೆಡಿ ಪಂತೆ ಎಂಕುಲು ಹಳ್ಳಿಡ್ ಬತ್ತಿನದಾಗ ಮುಲ್ಪ ಏನ ಉಂಡು ಅವು ಬಾಜನ ಯೂಸ್ ಮಲ್ಪುನು ಬೊಕ್ಕ ಪ್ರಾಯದಕುಲು ಇಲ್ಲಡ್ ಉಪ್ಪುನ ಪಪ್ಪ ಮತ್ತ ಅಗುಲ್ ಪಪ್ಪಮ್ಮ ಮತ ಅಕುಲು ಜಾಸ್ತಿ ಬಾಜನ ಯೂಸ್ ಮಲ್ಪುಜೆರ್ ನಮ ಕೊರುಂಡಲ ಅಕುಲು ದುಂಬುದಾನೆ ಏತ್ ಬಾಜನ ಉಂಡು ಅಂಚ ಯೂಸ್ ಮಲ್ಪುನು ಅಗುಲು ಬೊಕ್ಕ ಅಗಲ ಇಂಟ್ರೆಸ್ಟ್ಲ ಇಜ್ಜಿ ಪೊಸ ಬಾಜನೋಡು ಅಂಚಾದ್ ಎಂಕುಲು ಏತ್ ಉಂಡು ಅವೇ ಬಾಜನ ಯೂಸ್ ಮಲ್ಪುನು ನಮ್ಮ ಇಲ್ಲಡ್ ಪೂರ ನಮುಂದಲ ದಿವೊಂದ ಬೋಡಾಪುಂಡು ಪಂದ್ ಅಂಚಾದ್ ಹಳ್ಳಿಡ್ ಇಂಚ ಮಲ್ತಂಡನೆ ಎಡ್ಡೆ ಆಪಿನಿ ದಿಕ್ಕೆಲ್ ದೀಪಿನ ಬೇತೆನೆ ದೀಪೆರ್ ಬಾಜನ ಮತ ತೂಲೆ ಇಂಚ ಗೆಂಡ ಪಾಡಿಯಾನ್ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಆಯಿನಿ ಜಸ್ಟ್ ತೂವೊಂದುಲ್ಲೆ ಯಾನ್ ಪನ ಈತ್ ಬೇಯ್ದುಂಡು ತೂಲೆ ಅರ್ಧ ಗಂಟೆ ಆಯಿನಾತೆ ಮಿತ್ತಡ್ಲ ಗೆಂಡ ಪಾಡ್ದಿತ್ತೆ ತಿರ್ತಡ್ಲ ಕೆಂಡ ಪಾಡ್ದಿತ್ತೆ ಅರ್ಧ ಗಂಟೆ ತೂಲೆ ಒಂದು ಬೇಯ್ದಿಜಿ ನಡುಟು ಬೇಯ್ದಿಜಿ ಸೈಡ್ ಕೇಕ್ ನಮ ಎಂಚ ದೀಪ ಅಂಚ ಸೈಡ್ ಪೂರ ಬ್ರೌನ್ ಆತುಂಡು ನಡುಟು ಪಜ್ಜಿ ಉಂಡು ನನ ಒಂತೆ ಪೊರ್ತು ದೀವೊಡು ನನ ಒಂತೆ ಪೊರ್ತು ದೀನೆ ಗೊತ್ತಾಪುಂಡು ಬೇಯ್ತುಂಡ ಬೇಯ್ತುಜ ಪಂದ್ ತೂಕ ನಮ ಒಂತೆ ಪೊರ್ತು ಆಯಿನಿ ತೋಜವೆ ಯಾನ್ ಪೂರ ಬೇಯ್ತಾಯಿನಿ ಮುಕ್ಕಾಲು ಗಂಟೆ ಆಂಡ್ ಆಲ್ರೆಡಿ ಇತ್ತೆ ತೂಲೆ ಕುಡೊಂಜಿ ಕಾಲು ಗಂಟೆ ದೀಯೆ ಯಾನ್ ನಡುತ ಪೂರ ಬೇಯ್ತುಂಡು ಬೇಯ್ತದು ಇಂಚಾಂಡು ತೂಲೆ ಸೈಡ್ ಸೈಡ್ ಒಂಚೂರು ಸೌಂಟ್ ಪಾಡೋಡು ಆಪುಂಡು ಅವು ಸ್ಟಿಕ್ಕಿ ಲೆಕ್ಕ ಇಪ್ಪುಂಡು ಇತ್ತೆ ಯಾನ್ ಕಲ್ತಪ್ಪ ಕುಕುಂಬರ್ದ ಗೆಂಡದಡ್ಡೆ ರೆಡಿ ಮಲ್ತೆ ಇಂಚ ಟಾಸ್ ಮಲ್ತ್ ಪಾಡೊಂದುಲ್ಲೆ ಪನ್ನಗ ಅವೇನು ಉಲ್ಟ ಮಲ್ತ್ ಪಾಡೊಂದುಲ್ಲೆ ಯಾನ್ ಲಾಯ್ಕ್ ಆದ್ ಲಕ್ಕೊಂಡು ಚಪ್ಪೆ ಏನೆ ಪಾಡೊಂದುಲ್ಲೆ ಯಾನ್ ರಾತ್ರಿಡ್ ಮಲ್ತದು ಗೆಂಡೋಡು ಅಂಚನೆ ದೀದಿತ್ತೆ ನಡುಟೊರ ಚೆಕ್ ಮಲ್ದೆ ಯಾನ್ 1 ಗಂಟೆ 2 ಗಂಟೆ ರಾತ್ರಿ ಲೆಕ್ಕ ಚೆಕ್ ಮಲ್ತೆ ಯಾನ್ ಅದಾಗ ಗೆಂಡ ತೆಕ್ಕದಿತ್ತುಂಡು ಹದೋಟಿತ್ತುಂಡು ಕಾಂಡೆವನ ಲಾಯ್ಕ್ ಬೇಯ್ದಿತ್ತುಂಡು ಉಂದು ಕೆಂಡದಡ್ಡೆ ಎಂಚ ಆತುಂಡು ರಾತ್ರೆಗ್ಲ ಎಂಕ್ ನಿದ್ರೆ ಬೈದಿಜಿ ಲಕ್ಕ ತೂವೊಂದಿತ್ತೆ ಯಾನ್ ಅವು ನಮಕ್ ಒಂಜಿ ಡಿಶ್ ಮಲ್ತುಂಡ ಬೊಕ್ಕ ಅವು ಅವನ ಮುಟ ನಮಕ್ ಆತ್ ಖುಷಿ ಪನ್ನಗ ಎಂಚ ಆತುಂಡು ಕರೆಕ್ಟ್ ಬರೋಡು ವ್ಯೂವರ್ಸ್ನಗಲೆ ಕರೆಕ್ಟ್ ತೋಜವೋಡು ಅಕುಲು ಅಂಚನೆ ಮಲ್ಪೊಡು ನಿಕುಲು ಗ್ಯಾಸ್ಡ್ ಮಲ್ಪುಲೆ ಒಂದೇ ಮೆಥಡ್ ಗ್ಯಾಸ್ಡ್ ಮಲ್ಪುಲೆ ಒಂಜಿ ಚಮಚ ಉರ್ದು ಒಂಜಿ ಚಮಚ ಮೆಂತೆ ಪಾಂಡಲ ಮಲ್ಲೆಜ್ಜಿ ಅರಿನ ನೆಪನಾಗ ನನೊರ ಯಾನ್ ಗ್ಯಾಸ್ಡ್ ತೋಜವೆ ನಿಗಲಿಗೆ ಎಂಚ ಮಲ್ಪುನ್ ಪಂದ್ ಅಂಚ ಯಾನ್ ಮಲ್ದಿನ ಕಲ್ತಪ್ಪ ಗೆಂಡದ ಅಡ್ಡೆ ಒಂದು ದಿಂಜಿದು ಪೋತುಂಡು ಒಂತೆ ಮಲ್ಲ ಅಂಚಾದ್ ಆತ್ ಬೇಗ ಬುಡ್ಪುಜವು ಬಾಜನ ನೋಡ್ದು ಗ್ಯಾಪ್ ಬೋಡು ಐಕ್ ಬರಿಟ್ ಗ್ಯಾಪ್ ಮಲ್ಪೊಡು ಆಪುಂಡು ಯಾನ್ ಮಲ್ದಿನ ಕಲ್ತಪ್ಪದ ರೆಸಿಪಿ ಪನ್ನಗ ಉಂದು ಏನನ್ಪೆರ್ ಗೆಂಡದ ಅಡ್ಡೆದ ರೆಸಿಪಿ ಇಷ್ಟ ಪಂದ್ ಎನ್ನುವೆ ಅಂಚನೆ ಕಮ್ಮೆನ ಪರಿಮಳ ಲಾಯ್ಕ್ ಆತುಂಡು ದಿಕ್ಕೆಲ್ಡ್ ಮಲ್ದಿನೆಟ್ ಹತ್ರ ಅದು ಒಂಚೂರು ಅಂಚ ಕಾಯುಂಡು ಸಮ ಕಾಯುಂಡು ತಿರ್ತು ಮಿತ್ತು ತೂಲೆ ಬ್ರೌನ್ ಆದ್ ಏತ್ ಶೋಕ್ ಬೈದುಂಡು ಬೊಕ್ಕ ಕೇಕ್ ಲೆಕ್ಕ ಆತುಂಡು ನಿಕುಲು ಲೈಕ್ ಮಲ್ಪುಲೆ ಬೊಕ್ಕ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ಒಂದು ರೆಸಿಪಿ ಐತ ಬೊಕ್ಕ ಎಂಕ್ ಸಪೋರ್ಟ್ಲ ಮಲ್ಪುಲೆ ಮಲ್ತೊಂದು ಉಲ್ಲಾರ್ ಎಂಕ್ ಮಸ್ತ್ thanks ನಿಗಲಿಗ್ ನನರ ತುಕ ನೆಕ್ಸ್ಟ್ ಎಡ್ಡೆ ರೆಸಿಪಿ ದೊಡ್ಡ ತಿಕ್ವೆ ಡಿಫ್ರೆಂಟ್ ಆದಿತ್ತಿನಂಚಿನ ರೆಸಿಪಿ ದೊಟ್ಟುಗು ತೂಕ ಒಂದು ತೂಲೆ ಎಡ್ಡೆ ಬೈದುಂಡು ಉಂದು ಟಾಸ್ ಮಲ್ತದ ಪಾಡೊಂದುಲ್ಲೆ ಯಾನ್ ಕೇಕ್ದ ಲೆಕ್ಕ ಸ್ಪಾಂಜಿ ಆದ್ ಸ್ಮೂತ್ ಆದ್ ಬೈದುಂಡು ತೂಲೆ ಕಟ್ ಮಲ್ತೊಂದುಲ್ಲೆ ತಿರ್ತುಡು ಒಂತೆ ಗೆಂಡೋಡು ಮಲ್ದಿನೆಟ್ ಹತ್ರ ಅವು ಅಂಚ ಕಾಯುಂಡು ಎಡ್ಡೆ ಕಾಯ್ದುಂಡು ಲೈಡ್ ಬೊಕ್ಕ ನನ್ನಲ ದಪ್ಪ ತಳತ ಪತ್ತೊಂಡ ಅಂಚ ಆಪುಜಿ ಒಂದು ತುಲೆ ಇಂಚ ಮಿಡ್ಲಿಡ್ ಎಂಚ ಆತುಂಡು ತುಲೆ ಬರ್ಡೇ ಕೇಕ್ ಲೆಕ್ಕ ತೋಜುಂಡು ನಾನೊಂಜಿ ಎಡ್ಡೆ ರೆಸಿಪಿ ದೊಡ್ಡ ಸಿಕ್ಕುವೆ ಅಂಚಾದ್ ಮಿಸ್ ಮಲ್ಪಂದೆ ಎನ್ನ ಚಾನಲ್ ತೂಲೆ ಬೊಕ್ಕ ಸಪೋರ್ಟ್ ಮಲ್ಪಲೆ thank you.